ಪುಗ್ಗ ತೀರು ಬುಡ್ಚಿ ಒನ್ಪುಜ. ಒನ್ ಹ್ಯಾಂಡ್, ನೋ ಹ್ಯಾಂಡ್, full ತೊಂದುಲ್ಲ. ಎಂಕ್ ಟೂ ಹ್ಯಾಂಡ್ ಬೇಕು ದಾದ. Hi lovers family, guys, good morning ಮಾತಾಡಗ್ಲ. ಇನ್ನಿದ ತಮ್ಮನೇಲಿ ತೂದ್ನಿಗ್ಲಿಗೆ ಅಂದಾಜು ಆತಂಡು. ಇನಿ ನಮ್ಮ ಸೆಲೆಬ್ರೇಟ್ ಮಂತೊಂದುಲ್ಲ 10Kದ. ಮಸ್ತ್ ಸಮಯ ಬೊಕ್ಕ ಒಂಜಿ 10K ಆಯಿನತೆ. ಸೊ ಅಂಚಾದ್ ಇನಿ ಒಂಜಿ ಕಿಂಜ ಮಟ್ಟಡ್ ಒಂಜಿ ಸೆಲೆಬ್ರೇಟ್ ಮನ್ಪುಗ ಪಂದಿಲ್ಲ. ಸರಿ, ಇನ್ನಿತ ವೀಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಕುಲು ನಮ್ಮ ಚಾನಲನ್ನು ಸುರುತು ಅಂತಾರಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ ಗೈಸ್. ಅಪ್ಪಣ ನಮ್ಮ ಇತ್ತೆ ಒಂಜಿ ವೀಡಿಯೋನ ಸ್ಟಾರ್ಟ್ ಮನ್ಪುಗತ್ತೆ ಗೈಸ್. ನೀ ಸಾನಿನ ಚಿಕ್ಕಿನಕುಲು ಬರ್ಪೆ ಅಂತೀರಿ. ಅಂಚನೆ ಎಲ್ಲಿ ಮಟ್ಟಡವೆ ಪನ್ಲಕ ಒಂಜಿ ಕಿಂಜ ಮಟ್ಟಡ್ ಸೆಲೆಬ್ರೇಷನ್. ತುಕ ಕೆಲವು ಡೆಕೋರೇಟ್ ಐಟಮ್ ಪೂರ ಕಂತದ. ಇತ್ತ ನನ ಅವೆನ್ ಉನ್ಮನ್ಪೊಡ ಆತೆ. ಚಿಕ್ಕಿನಕುಲು ಬರಡಂದು ಕಾತೊಂದುಲ್ಲೆ ಯಾನ್. ಸೊ ಪೋಯಿ ಇತ್ತ ಒಂಜಿ ಬರ್ಪಿನ ಪೊರ್ತಾಂಡ್. ಬತ್ತಿ ಬೊಕ್ಕ ಯಾನ್ ಡೆಕೋರೇಟ್ ಮಲ್ಪುನ ಒಂಜಿ ಫಾಸ್ಟ್ ಫಾರ್ವರ್ಡ್ ತೋಜಾವೆ, ಎಂಚ ಒಂಜಿ ಡೆಕೋರೇಟ್ ಒಂಜಿ ಎಲ್ಯ ಮಟ್ಟಡ್ ಮಲ್ಪುನ ಪಂದ್. ಸೊ ಪೋಯಿ ತಿತ್ತು ಪೋಯಿ ತೂಕ ಬೈದಾರ ಇಜ್ಜ ಅಂತ ಪಂದ್. ಗೈಸ್, ಮಾತ ಬೈದೇರು ಪೂರ ನೆಟೆ ಅವೇ ನೆಟ ಪೂರ ನಮ್ಮ ಒಂತೆ ನೆಟನೆ ಒಂಚೂರು ಎಲ್ಯ ಮಟ್ಟಡ್ ಒಂಚೂರು ಡೆಕೋರೇಷನ್ ಮನ್ಪುಗ ಪಂದುಲ್ಲ. ಸೊ ಪೂರ ಒಲ್ಲೇರು ನೆಟೆ ತುಲೆ ಗೈಸ್, ಪೂರ ಮೂಲುಲ್ಲೇರು. ದಾದ ದಾದ ಡಿಸ್ಕಷನ್ ನಿಕಲ್ನ ದಾದ? ಉಂಡು. ಹೌದಾ? ಅದಕ್ಕೆ ಅದು ಕಂದಿನ ಆರು, ಕಂದಿನೇ ಆರು. ಆತ ಪೂರ ಗೊತ್ತಿದ್ದೇನೆ, ನಂಬರ್ ಕೊರ್ಲೆ ಬಂದೆ. ಆತ್ ಮಾತ. ಆಯ್ತು, ಒಂಜಿ ಓರ್ಪುಳೆ. ಆತ್ ಮಾತ ಗೊತ್ತಿತ್ತು, ನೀರು ನಾಸಡಿತ್ತು ಅದೇ. I ಗಾಲಿ ಪೋಡುಲ್ಲ. ಇತ್ತು ತತ್ತದ ಮೊಯ್ಲುಟ್ ಉಡುಲ್ಲ. ಎಂಚಿ ನೂರ್ತದಾವ? ಮೂಲು ಗಮಟೆ ಪುಣ್ಣ ಅಂದು. ಅವು ನೆತ್ತ ಉಲಾಯಿ ಉರ್ಪರೆ ಇಂದುಂಡತೆ. ಆಹಾ, ಅವು ತೊಟ್ಟೆ ಪುಡತೆ. ಅವು ಪುಡ. ಈರೆಂಚಿನ ಕಲ್ಲಿನ ಎಂಚಿನ? ಯಾನೊಂದು ಯಾನ್ ಪರಂಗ್ ಪೆಲಕ್ಕಾಯಿ ಕಲದ. ಮೂಲು ವೈಟ್ ಕಲರ್ದ ಒಂಜಿ ಉಪ್ಪುಂಡು, ಐಕಿಂಚ ಪುಸ್ತಕ ಅಲ್ಲ ಅವು. ನಮ್ಮ ಕಲ್ತಲು ಆಲ್ ಒತ್ತಿ ಹಿಂಗ್ ಸಪೋರ್ಟ್. ಅಕಡೆ ಅರ್ಜನ ಕಿರು ಒತ್ತಿ. ತುಲೆ. ಆಯ್ಪಾಯ್. ತುಲೆ ಮೂಲು ತುಲೆ. ಅಂಚೆ ಎಂಕ್ಲ ಗೊತ್ತಿತ್ತು, ನಾನು ಪರಿಂದ ಮಾತ್ರ ಏನೋ ನಾಚಿಕೆ ಸಾಪುನ ಮಾತ್ರ. ನಿಕ್ಕಲ್ ಪೋಡು ಪಾಡು ಕೊರ್ಪೆ, ನಿಕ್ಲು ಪ್ರಯೋಜನ ಇಜ್ಜಿ, ನಿಕ್ಲು ಯಾರ್ಲ. ನಿಂಜಿನ ಪೋಪುಜಿ ಗಾಲಿ. ಈತ ಮಲ್ಲ ಜೀವ ಬತ್ತ ನೀವು. ನೆಟೈತೆ ಓರ್ಪುಲೆಗೆ ಫೋರ್ಸ್ ಮಾಡಿ ಚೂರು. ಪಾಪ ಓ ಇದೇ ಮುಟ್ಟ ಪೋಡ ಅಂದು. ಮೆಲ್ಲ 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 ಮೆಲ್ಲ. ಸಾನ್ವಿ ತುಲ ತೋಪಿನಿ, ಸಾನ್ವಿ ತೋಪಿನಿ ತುಲಗೆ. ಯಾವತ್ತು ಈ ತೋರ? ನೆಕ್ಸ್ಟ್ ಮೂಲಂಜುಂಡು. ಹಾ, ಈರ್ ಈರ್ ನಲ್ಲ ಇರಗ್ ನಲ್ಲ ತಿಕ್ಕಿಜ. ಎಂಚ ಪಾಟುಂದೆ ಗೊತ್ತಾ ಒಂದಿಜ್ಜೆ ಇರೆಗ್. ತುಕ ಏರ ಕೊರ್ಲಿ, ಇಡೆ ಕೊರ್ಲಿ ಪುಗ್ಗ. ಕೋಸ ಪೋ ಎನ್ನ. ಓ ಕೋಶ. ಶ್ವಾಸ ಕೋಸ. ಅಯ್ಯೋ ದೇವರೇ, ನಮ್ಮ ರಾಜರ ಒಂಜಿ ಎಡ್ಡೆ ಕಲರ್ದ ಕಂತೇರು ಮಾತ್ರ. ಇದಿನ ಬಣ್ಣ ಬಣ್ಣದ ಕನ ಬೇರೆ ದೇವಲ. ಕಲರ್. ಒಂದು ಓ. ಯಾವ್ದು ಯಾವ ಯಾವ? ಎಲ್ಲ ತಾಕತ್ತಿನಿ ಅಂತ ವಜಾ ಆಯ್ತು. ಹೌದಾ, ಬಸ್ಸಿಗೆ ಸೌಂಡ್. ಆ ಪುಗ್ಗ ಪಿರ ಉರ್ಪುಡು ಮಾರ ದೊಂಡೆಗ್ ಕರ್ಮದ. ಇಂಚಿ ನೀರು ಪುಗ್ಗ ತೀರು ಬುಡ್ಚಿ ಒನ್ಪುಜ. ಸೌಂಡ್ ತಾನೆ. ಸೌಂಡ್ಲೆಸ್ ಬುಕ್ಕ ಬರ್ಪೂಜ, ರೆಡ್ ಬುಕ್ಕ ಐನಿಯಾ. ಅಮ್ಮನ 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 ಪೈಲ್ಸ್. ಫೈಲ್ಸ್ಗಳು. ಬರ್ಚಿ. ಕಟ್ಟದು ಸೈ ಹಚ್ಚು ಮಾರೆ 10,000 ಐನ್ ಮಾತ್ರ. ಇಂಚಿನಯ. ಒಂಜಿ ಗೇಮ್ ಗೊಬ್ಬರ ಉಂಡು ಅಂಚ ಅದ್ ಫುಲ್ ಡಿಸ್ಕಷನ್ ಆವೊಂದುಂಡು ಪಿರವುಡು. ಒಂತ ಗಾಳಿ ದೆತ್ತಿದಿಲೆ, ಗಾಳಿ ದೆದ್ದಿಲೆ. ಗಾಳಿ ದತ್ತ ದೀವಲ್ಯಾ? ಹಾ, ಪಕ್ಕ ತಿನ್ಪಿನಿ ಅಂಚ. ಮುಂಚಿ ಹ್ಯಾಂಡ್ ಉಂಡ, ಮುಂಚಿ ಹ್ಯಾಂಡ್ ಚಾಲುಂಡ. ಮುಂಚೆ ಎಂಚಿನ ಮಾರ ಇತ್ತೊಂಜಿ ಗೇಮ್ ಗೊಬ್ಬರ ಉಂಡು, ಅವೇ ಡಿಸ್ಕಷನ್ ಆಂಡ್ ಕೆಲವು ಮಾತ. ಸೊ ದಾದ ಪಂಡ ಮೂಜಿ ಚೀಟಿ ಬರತೇರು ತುಲೆ, ಒಂಜೆಟ್ ನೋ ಹ್ಯಾಂಡ್ ಬರತೇರು, ಅಂಚನೆ ಟೂ ಹ್ಯಾಂಡ್ ಬರತೇರು, ಅಂಚನೆ ಒನ್ ಹ್ಯಾಂಡ್ ಬರತೇರು. ಸೊ ನೆಟ್ ಕೆಲವು ಐಟಮ್ ಪೂರ ದೀತೇರು, ತಿನ್ಪಿನ ವಸ್ತುನ್ ರಾಜರ್ ದೀತೇರು, ಪೂರ ದೀತ್ ಪೋತೇರು. ಇತ್ತೆ ಎಂಕುಲು ದಾದ ಅನ್ಪುಡು ಪಂಡ ಒರಿಯರು ಒಂಜಿ ಕಾರ್ಡ್ ಉಂದೆತ್ತದು, ಏರೇರೆಗ್ ಒನ್ ಹ್ಯಾಂಡ್ ಬತ್ತಂಡ ಒಂಜಿ ಕೈ ತಿನ್ರೆ, ಟೂ ಹ್ಯಾಂಡ್ ಬತ್ತಂಡ ರಡ್ಡ್ ಕೈನ್ ಯೂಸ್ ಮಂತ್ ತಿನ್ರೆ, ಅಂಚೆ ನೋ ಹ್ಯಾಂಡ್ ಬತ್ತಂಡ ಕೈನ್ ಪಿರ ಕಟ್ಟದು ತಿನ್ರೆ ಆತೆ. ಸೊ ಈ ಕಾಂಪಿಟೇಷನ್ ಏರ್ ಪಾರ್ಟಿಸಿಪೇಟ್ ಮನ್ಪಂಡ ಯಾನ್ ಎನ್ನ ಪ್ರಜ್ಞೆ ಬಕ ಅನಿಶ ಮೂಜ್ ಜನ ಪಾರ್ಟಿಸಿಪೇಟ್ ಮನ್ಪುನು. ಸೊ ತೂಕ ಏರ್ ವಿನ್ ಆಪೆರ್ ತೂಕ. ರಾಜರ್ ತುಲೆ ಫುಲ್ ಇತ್ತೆ ಶಫಲ್ ಮಲ್ಪರ್ ಬತ್ತೀರು. ಉಪ್ಪುನ್ ಮೂಜೆ ಆಂಡಲ ಯಾನ್ ಎಕಾಡ್ ಅಂಕಿಂಚ್ ಮಲ್ ತಂದುಲ್ಲೆ. ಹಾ, ಇತ್ತೆ ಎಂಕುಲು ತುವಾರಿ ಜತೆ ತುವಾರಜ್ಜಿ. ಎಂಕುಲು ಪೋರ್ಪ, ಸಾರಿ ಎಂಕುಲು ಪೋಪ. ಪೋಲಿ. ಅತ್ತ ಅವೇ ಕಡೆ ಒಂಜಿ ಆಡ ದಾಡ ಶಫಲ್ ಮಲ್ತಾರ ತೆಂಚವು. ನಿಕ್ಲೊಂಜಿ ಓ ಆಂಡ ಒಂಜಿ ನಿಕ್ಲೆ ನಿಕ್ಲೆ ಬೋಡ್ತಿನ ಸೆಲೆಕ್ಟ್ ಮಲ್ಪಲೆ. ಎಂಕ್ ಒರಿದಿನ ನಿಪ್ಪಡ್. ಇಂಚಿ ಬಲೆ ನಿಕ್ಲ ಐತ ಲೆಕ್ಕ ಉಂತುಲೆ. ಅತ್ತ ತಾವ ಆಪುಂಡು. ಅತ್ತ ಆ ಸೆಲೆಕ್ಟ್ ಮಲ್ಪಲೆ. ಏನ್ ಬಗದ? ಐಕೆ ಅಲ್ಲಿ ಮಂಡೆ ಬ್ಲಾಗರ್ ಮಂಡೆ. ಒಂದು ಕೊರ್ಪೆ. ಓಕೆ. ಇಂಜನೋ ಬೇಡ. ಒಂಜಿ ನೋ ಹ್ಯಾಂಡ್ ಒಂಜಿ ಕೈಟ್ ತಿಂದ್ರೆ. ರಾಣಿ ಮಗನ್ ಮಾರೆ ಬೆಟ್ಟ ತಿಂದ್ರೆ. ಹಾ, ದಾದ ಐಟಮ್ ಐತನ್ ತೂಪೆತ್ತೆ. ಐಟಮ್ ಗೊತ್ತಿಜಿ. ಓಪನ್ ಮಲ್ಪಲೆ. ರೆಡಿ. 1 2 3. ರಡ್ಡ್ ಕೈಟ್ ಮುಂಚಿ ತಿಂದ್ರೆ. ಒಂದೇ ಬೋಡ. ಯಾ ಕುಲ್ಲಿ. ಮುಲ್ಲ ಚಾನ್ಸ್ ಮಾರ್ರೆ ಮುಲ್ಲ. ನಿಕುಲ್ ಸೆಲೆಕ್ಟ್ ಮಲ್ದಿನ ಇಟ್ಟಿತ್ತಿ ನಾವು. ಐಗೆ ಅಂದ ಅಲ್ಬೋಡು. ಟಾಟಾ ಎಂಕ್ one hand no hand full ತೊಂದುಲ್ಲೋ. ಎಂಕ್ ಟೂ ಹ್ಯಾಂಡ್ ಬರ್ತದ ದಾದ. ದಾದ ಪ್ರಯೋಜನ ರಡ್ಡ್ ಕೈಟ್ ದಾದ. ನಾಲ್ ಮುಂಚಿ ದೀತೇರ್ ಮಾರೆ, ಇಂಚಿನ ರಡ್ಡ್ ಕೈಟ್ ರಡ್ಡ್. ಆತ ಆಕ್ಚುಲಿ ಐನ್ ಇತ್ತೀನಿ ಒಂಜಿ ಮುಂಚೆ ರೇಟದನ್. Okay, start start ಆತಾ. ಸ್ಟಾರ್ಟ್. ಎಂಕ್ ಒಂದಿನ ತಿಂಡ್ರೇನೆ ಮನಸ್ಸು ಆವೊಂದಿಜ್ಜಿ. ಆಲ ತೊಟ್ಟೆ ಎಂಚ ತಿನ್ಪು ಕೈ ಉಂಟು. ಏ ಓಪನ್ ಮಲ್ತ್ ಬರ್ಲೆ. ಪಾಪ ಇರಗೊಂಜಿ ಆರ್ ಮುಂಚಿದ ಆರ್ ತಿನ್ಪುನೆ ಮಂಗೆ. ಅಲೆಗ ಉನಕ್ ಪಾಡ್ಕೊಡಿ. ನಾಯಿ. ಓ ಪೂರ ಖಾಲಿ ಅನ್ಬೋಡು. ಆಲು ಸಾರು. ನಿಕ್ಕೆ ಆಟಿತ್ತಿದೆ. ಸ್ಟಾರ್ಟ್ ಆಯ್ತು, ಸ್ಟಾರ್ಟ್. ಮೋಲ್ ತಿಂದಿರ ಅದಲ್ವಾ? ಅಲ್ಲ, ಒನ್ ಹ್ಯಾಂಡ್ ದಾರ್ ತಿಂದಾತನ ಸ್ವಲ್ಪ, ನೋ ಹ್ಯಾಂಡ್ ದಾರ್ ಟೂ ಹ್ಯಾಂಡ್ ದಾರ್ ದಾನಿ ಮನಿ ಬಿಜೇರು. ಅಗ್ಗಿದು ಅಗ್ಗಿದು ಒಂದು ದಕ್ಕಲೆ. ಅಲ್ಲ ಕಣ್ಣು ಪೂರ ಕೆಂಪು ಮಾರ, ಕಣ್ಣು ಪೂರ ಕೆಂಪು ಆತದು. ಆಫ್ ನಾನು ಫಿಫ್ತ್ ಬಂದು. ಆಯ್ತು, ಮೋರ್ ಮಾತ್ರ ಕಾಸುಲಕ ಕರೆಕ್ಟ್ ತಿನ್ನೋದು. ಅಪ್ಪ, ಭಾರಿ ಖಾರ ಉಂಟು, ಭಾರಿ ಖಾರ. ನಲ್ಲ ಮೂಜಿ ಮುಂಚೋರಿದ್ದೆ. ಮಲೇಜ್ ಮಲೇಜ್ ಮುಂಚಿ ಮುಂಚಿ ತಿಂದು ನಾನು ಬೊಕ್ಕ ಬಂದಾವು. ಸೊ ಮುಂಚಿದಾರು ಉಂತಾಲೆ. ಗೈಸ್, ಒಂದು second game actually net ಪಾತೆರ್ ದಿನ ಬೈದಿನ ಇಜ್ಜಿದ ಪಂಡ ಮೈಕ್ಡ್ ಮೈಕ್ ಆನ್ ಮಲ್ದಿನ ಇಜ್ಜಿ. ಒಂದು ದಾದ ಗೇಮ್ ಪಂಡ ಒಂಜಿ ಸ್ಪ್ರೈಟ್ ಬಾಟಲ್ ಉಪ್ಪುಂಡು. ಸೊ ಸ್ಪ್ರೈಟ್ ಒಂಜಿ ಮಲ್ಲ ಗ್ಲಾಸ್ಗ್ ಅಂಚನೆ ಮೀಡಿಯಂ ಸೈಜ್ದ ಗ್ಲಾಸ್ಗ್ ಅಂಚನೆ ಸ್ಪ್ರೈಟ್ದ ಕ್ಯಾಪ್ ಉಪ್ಪುಂಡತೆ. ಸೊ ಐಟ್ ಪಾಡ್ದುಪ್ಪ. ಸೊ 1 2 3 ಪಂದ್ ಪಂದಿಪ್ಪೇರು ರಾಜೇರು. ಸೊ ಎಂಕುಲು ನಂಬರ್ ಚೂಸ್ ಮಂತುಪ್ಪ. ಆಕ್ಚುಲಿ ಯಾನ್ 2 ಚೂಸ್ ಮಂದಿನಿ, ಪ್ರಜ್ಞಾ 1 ಚೂಸ್ ಮಂದಿನಿ, ಅಂಚನೆ ಅನಿಶಾ 3 ಚೂಸ್ ಮಂದಿನಿ. ಐಟ್ ನಿಕುಲು ತೂವೊಂದು ಪಾಪ ಪ್ರಜ್ಞಾಗ್ ಬಾಯಿ ತೆಗೆದಿನಿ ಆಯ್ತಾ, ಬಾಟಲ್ದ ಬಾಯಿಡ್ ಜ್ಯೂಸ್ ತೆಗೆದಿನಿ. ಸೊ ಯಾನ್ ಮಸ್ತ್ ಮಕ್ಕರ್ ಮಂತೊಂತೆ ಮಾತ್ರ ವಾಯ್ಸ್ ಮಿನಿ ಇತ್ತಂಡ ಮಸ್ತ್ ಜಾಲಿ ಆತು. ಬಟ್ ದಾದ ಅನ್ಪುನು ಆನೆ ಮಂದಿತ್ತಿಜಿ ಯಾನ್. ಅಂಚ ಅಲ್ ಪರೊಂದುಲ್ಲೋಲು ತೂವೊಂದುಪ್ಪರ್ ನಿಕುಲು. ಅಲ್ ನೆರೊಂದು ನೆರೊಂದೆ ಪರೊಂದುಲ್ಲೋಲು. ದಾಯೆ ಯಾ ಪಂಡೆ ಬೋ ಇತ್ತೆ ಎಂಕ್ ಮುಂಚಿ ತಿನ್ಲಕ ಇತ್ತೆ ಉಂದು ಎಂಕೆ ಬರ್ಪುಂಡು ಪನೊಂತೆ ಯಾನ್. ಸೊ ಫೈನಲಿ ಎಂಕ್ ಮಲ್ಲ ಗ್ಲಾಸ್ ಬತ್ತುಂಡು. ಮುಂಚಿ ತಿಂದಿನೆಕ್ಲ ಖಾರ ಆಯಿನೆಕ್ ಒಂದೊಂಜಿ ಲಾಯ್ಕ್ ಆಂಡ್ ಸ್ಪ್ರೈಟ್ ಬರ್ರೆ. ಸೊ ಅಂಚ ಪ್ರಜ್ಞಾ ಫೀಲ್ ಮಲ್ತ್ ಪರೊಂದುಲ್ಲೋಲು ತುಲೆ. ಇನಿತ ಒಂಜಿ ಸೆಲೆಬ್ರೇಷನ್ ಮಸ್ತ್ ಲಾಯ್ಕ್ ಆಂಡ್. ಸಿಂಪಲ್ ಅದು ಗೇಮ್ ಪೂರ ದೀದಿತ್ತ. ಸೊ ಜಾಲಿ ಆಂಡ್ ಮಸ್ತ್. ಸೊ ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್. ನೆಕ್ಸ್ಟ್ ವ್ಲಾಗ್ ಪೊಸತ್ ಕಂಟೆಂಟ್ ಅನ್ಪಂದ್ ಬರ್ಪ. ಅದನ್ನ ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಕುಶಾಲ್ ಕುಮಾರ್ ಮೇರ್ ಪಾಡ್ದಿ ಜೋಕುಲೆ ನಿಕಲೆಗ್ ದೇವೆರ್ ಮಸ್ತ್ ಎಡ್ಡೆ ಮನ್ಪಾಡು, ಶಾನ್ವಿ ಬಾಬಾಗ್ ಎನ್ನ ಮಸ್ತ್ ಆಶೀರ್ವಾದ ಅಂತ ಪಂದ್ ಪಾಡ್ದೀರ್. ಸೊ thank you. ನಿಕಲ್ನ ಪ್ರೀತಿ ಆಶೀರ್ವಾದ ಏಪಲ ಇಂಚನೆ ಎಂಕಲ್ನ ಮಿತ್ತ್ ಉಪ್ಪಡ್. ಸೊ thank you support ಮಂತಿನೆಕ್. Thank you so much.